ಬನ್ನಿ ಮುಡಿಯೋಣು ಬಾರ ಕೋಲ ಕೋಲ ಚಿನ್ನ ತರುವೋಣು ಬಾರ ಕೋಲ ಕೋಲ ಬನ್ನಿ ಮುಡಿಯೋಣು ಬಾರ ಕೋಲ ಕೋಲ ಚಿನ್ನ ತರುವೋಣು ಬಾರ ಕೋಲ ಕೋಲ ಕೋಲ. ಇರಿಗೆ ದಾನಿ ಅప్పుడు ಮರಲು ಸುರುವಾತನ ಓಲ ಕೋಲಾಗೆ ಕೋಲನೇ ನೇಮನ ಲೇವೆಲೆ ಲೇವೆಲೆ ಇಲ್ವಾ ಇಲ್ವಾ ಏನ್ರಿ ನೋಡ ಏನ್ ಮಾಡಕತ್ರಿ? ನಾವ್ ಇಲ್ಲಿ ಬಂದ್ರೆ ಬಂದಲ್ಲ ಇದು ನೋಡು ಸಾವ್ಕಾರ ಸಾವ್ಕಾರ ಮನೆ ಐತಿ ಇದು. ಈ ಸಾವ್ಕಾರ ಆದಾರ? ಹಾ ಇವ್ರ ಸಾವು ಇವರೇ ಸಾವು ಇವರೇ ಸಾವ್ಕಾರು. ಹಂಗಾರೆ ಮಾತಾಡ್ರಿ. ಹಂಗಾರೆ ಜಯ ಬಾತಾರ ನೀನು ಬಾತಾರ ಅಪ್ಪಾರ ಏ ಯಾನ್ ಎಂಚಿನೆ ಗ್ರಾಮ ವಾಸ್ತವ್ಯ ಮಲ್ಪೆನ್ ಎಂಜಿದಾರ ಮಾರಿ ಅಲ್ಪ ಅಲ್ಪ ಇಲ್ಲಿ ಗಟ್ಟಡೊಂಜಿ ಮಂದಿ ಮಾತಾರ ಏರಿಯಾ ಮಕ್ಕ ಆಯ್ತುಲೆ ಗಟ್ಟಗ್ ಯಾನ್ ಲೇವೆಲೆ ಇಲ್ವಾ ಅವು ಇಜಿಲ್ಲ ಅವೇ ಆತ ನಾವು ಓಡೆಗೆ ಎತ್ತದ ನನ್ನ ಓಡೆಗೆ ಅಪ್ಪ ಅವ್ರ ಏರಿಯಾ ನಿನ್ನ ಅಮ್ಮೆ ನೀವ್ರಿ ಸಾವ್ಕಾರ ನಮ್ಮ ಅಪ್ಪ ಅವರು ಅಪ್ಪ ಅವ್ರನ್ನ ಬನ್ನೋಡ್ಚಿ ಸಾವ್ಕಾರ ಬನ್ ಅಲ್ಲಿ ಕಾರ್ಡ್ ಬಿಡಿ ಪತ್ತು ಅಲ್ಲ ನಿನ್ನೆ ಕಾರ್ಡ್ ಇಲ್ಲ ರೀ ನಮಗೆ ಕಾರ್ಡ್ ಕಾರ್ಡ್ ಹಿಡಿಯಿಲ್ಲ ರೀ ನಾವು ಕಾರ್ಡ್ ಪತ್ತು ವಾರ ಅದೇ ಕಾರ್ಡ್ ಇಲ್ಲ ರೀ ಪತ್ತುದಿಲ್ಲ ರೀ. ಅಯ್ಯೋ ದೇವರೇ ಹರಿ ಕಾರ್ಡ್ ಇಲ್ಲ ರೀ ಹರಿ ಕಾರ್ಡ್ ಇಲ್ಲ. ಅವು ಇಜ್ಜಿಂದ ಅವು ಇಜ್ಜೆ ಅವು ಅತ್ಯ ಅವ್ರು ಏನ್ ಹೇಳಕತ್ತಾರಿ? ಅವ್ರು ಏನ್ ಹೇಳಕತ್ತಾರ? ಅವರು ಅವರ ಭಾಷೆ ಆಗ ಕಾರ್ಡು ಕಾರ್ಡು ಅಂದ್ರೆ ಕಾರ್ಡು ಇದು ಕಾರ್ಡು. ಓ ಕಾಲ್ ಐತ್ರಿ. ಆ ಕಾಲ್ ಐತ್ ಕಾಲಲ್ಲಿ ಕಾರ್ಡ್ ಪತ್ತೊಡ್ಚಿ ಕಾರ್ಡ್ ಬೊಡ್ಚಿ ನನ್ನ ಕಾರ್ಡ್ ಬೊಡ್ಚಿ ಹೇಳ್ತಾರೆ. ಕಾರ್ಡ್ ಬೊಡ್ಚಿ ಅತ್ಯ ಕಾರ್ಡ್ ಪತ್ತೊಡ್ಚಿ ಪತ್ತೊಡ್ಚಿ ಅಪ್ಪ ಅವ್ರ ಏರಿಯಾ ನಿನ್ನ ಅಮ್ಮೆ ಸಲನ್ರಿ ಅಪ್ಪ ಸಲನ್ರಿ ಅಪ್ಪ ನಾವು ಸಲನ್ರಿ ಏ ಲಕ್ಷ್ಮೀ ನಾವು ಸಲನ್ರಿ ಸಲನ್ರಿ ಸರಣ್ರಿ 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 ಬಂದ್ರೆ ನಮಸ್ಕಾರ ಅವ ಆಮೇಕ್ ರೀ ನಿಮ್ಗೆ ಇವ್ರದ್ದು ಪರಿಚಯ ಐತೇನ್ರಿ? ಆಯ್ತು ಲೇ ಇವಳೆ ಏಪ ಅವರವು ಲೇ ಇವಳೆ ನಮ್ಮ ಸಾವ್ಕಾರ್ರಿ ಊರ್ನಾಗ ಸ್ವಲ್ಪ ಹಣವಂತ ರೀ. ಊರ್ ರೊಕ್ಕ ಐತ್ರಿ? ನನ್ ಬಗ್ಗೆ ಚೂರು ಹೇಳ್ರಿ ಅಪ್ಪಾರ. ಏರಿಯಾ ನಿನ್ನ ಅಮ್ಮೆ ಅಪ್ಪ ಅವರೇ ಬೇಡ. ಗಡಿ ಗಡಿ ಬರ್ತದ ವೀಣೆ ಬಂದ್ಪಿ ಸಾವ್ಕಾರ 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 ನೀವು ಸಾವ್ಕಾರ್ರೆ ನಿನ್ನ ಜಬ್ಬುದೀಪೆ ಸಾವುಕಾರ್ರೆ ಸಾವುಕಾರ್ರೆ ಸಾವೊಂದು ಒತ್ತೊಟ್ಟಿ ಮರ ಎಲ್ಲಿಂದ ಬಂದದ್ದು ಎಲ್ಲಿಂದ? ಯಜಮಾನ್ರೆ ಯಜಮಾನ್ರ ಅಲ್ಲ ಐಕ್ಲೆಗ್ ಬರ್ಪುಣು ನಮ್ಮನ ಮಂಗ್ಯ ಅನ್ಪುಣ ಎಂದು ಪನೀರ ಸನ್ನಿ ಇಂಚಿ ನಾವು ಕೆಲವುಲ್ಲ ಇವಳೆ ಹಂಗಲ್ರಿ ಅವ್ರ ನನ್ನನ್ನ ಹಾಂಗ್ರಿ ಕರೆಯೋದು. ಈ I ನಾವು ಫಾನ್ ಇಂದೇನ್ ಫಾನ್ ಅದಲ್ರಿ ಇದ್ರಿ ಅವು ಅಂಡವ್ವಿ ಸಾವ್ಕಾರ. ನಾವ್ ನಮ್ಮ ಊರು ಬಹಳ ದೂರ ಆಯ್ತ್ರಿ. ಓಳು ಹುಬ್ಳಿ ಹುಬ್ಳಿ ಏನ್ರಿ ಏನ್ ನೋಡಕತ್ತಾರ್ರಿ? ಓಲೆ ಏನ್ ನೋಡಕತ್ತೀರಿ? ಓಳು ಎಂತ ಊರು ಹುಬ್ಳಿ ರೀ. ನೀನು ಬಿಜಾಪುರ ಅಲ್ಲ? ಬಿಜಾಪುರ ಅಲ್ರಿ ಹುಬ್ಳಿ ಆಗ ಈಗ ಬಿಜಾಪುರದ ಮಾರಿದೇನ್ರಿ. ಆಯ್ ಏಪ ಒಯ್ನ ಮಾರ್ವೇನು ಅನಿಯರ ಬಿಜಾಪುರ ಮಾರಿದ್ದೀನ್ರಿ. ಬಿಜಾಪುರ ಮಾರಿದ್ದೀನಿ. ಊರ ಮಾರ್ತಾನ ಇಷ್ಟೆಂಟುಂಡು ಬೀಜಗು ಕ್ರಯ ಬೀಜಗು ಕ್ರಯ ಎಂಟುಂಡು ಅದಲ್ರಿ ಬಿಜಾಪುರ ಮಾರಿದ್ದೀನ್ರಿ ಈಗ ಹುಬ್ಳಿ. ಹಾ ಬಿಜಾಪುರದ ಜಾಗೆ ಮಾರ್ದ ಈಗ ಹುಬ್ಳಿ. ಸಾವ್ಕಾರ ಹುಬ್ಬಳ್ಳಿ ಉರ್ಬಿಲಿ ಮಲ್ಪೊಡ್ಚಿ ಹಂಗಲ್ರಿ ಹುಬ್ಳಿಯಾಗ ಬೀಜ ಐತ್ರಿ. ಬೀಜ ಐತ್ರಿ, ಶೇಂಗಾ ಬೀಜ ಐತ್ರಿ, ಆಮೇಲೆ ಕಡ್ಲೆ ಬೀಜ ಐತ್ರಿ, ಆಮೇಲೆ ನಿಮ್ಮ ಇದು ಉಳ್ಳಾಗಡ್ಡಿ ಬೇಕೇನ್ರಿ ಹುಬ್ಳಿಯಾಗ ಐತ್ರಿ. ಹುಬ್ಬಳ್ಳಿ ಆತ ಪೂರ ಇತ್ತನಾಗ್ಲು ಇಡದೆ ಸಾವುಗವತ್ತ ಅದು ನಮ್ಮಲ್ಲಿ ಇಲ್ರಿ, ಅದೆಲ್ಲ ಅಂಗಡಿಯಾಗ ಐತ್ರಿ. ಅಂಗಡ್ಡುಂಡ ಅಂದ ಪಂಡ್ರೆ ಹಂಗಲ್ರಿ ಇಂದಾ ಬಲೆ ನೆಕ್ಕಲ್ ಪೊಲೆ ನಿಕ್ಲೇನ್ ಏರಿಯಾ ಬರ್ರಾನೇರಿ ಪೊಲೆ. ಸಾವ್ಕಾರ ನಾವು ಇಲ್ಲಿ ಕೆಲಸಕ್ಕೆ ಜನ ಬೇಕು ಅಂತೇಳಿ ಅಲ್ಲಿ ಬರ್ದ್ ಹಾಕಿದ್ರಿ. ಯಾರ್ರಿ ಅದು ಬರ್ದ್ ಹಾಕಿದ್ದು? ಪೂರಾ ಮರ್ಲಿ ರೊಟ್ಟ ಇಲಕ ನಮ್ಮ ಒಂಜಿ ರಡ್ಡು ಜನ ಮಾತ್ರ ಸರಿ ತಗುಲತ ಬಲೆ. ಕೆಲಸಕ್ಕೆ ಜನ ಬೇಕು, ನಮಗೆ ಕೆಲಸ ಬೇಕ್ರಿ. ಕೆಲಸಗು ಜನ ಉಂಟು. ಕುಳ್ಳು ಲೇ ಇವಳೆ ಈ ದಾದ ಮಾರೆ ಎನ್ನ ಬುಡದಿನ್ ತೂದು ನಿಮ್ಮ ಬುಡತಿ ಅಲ್ರಿ, ಇದು ನನ್ನ ಬುಡದ್ರಿ. ಅಂದ್ರೆ ಈ ಎನ್ನ ಬುಡದಿನ್ ತೂದು level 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 ಬಲ ಈ ಕುಳ್ಳು. ಇದು ನಿಮ್ಮದು ನಮ್ಮದು ಹುಬ್ಬಳ್ಳಿ. ಹುಬ್ಬಳ್ಳಿ ಬಿಜಾಪುರ ಮಾರಿದೇನ್ರಿ. ಈಗ ಈಗ ಕೆಲಸಕ್ಕೆ ನೀವು ನಿಮ್ದು ದೊಡ್ಡ ಮನ್ಸು ರೀ, ನಮ್ಗ ಏನಾದ್ರು ಒಂದು ಕೆಲಸ ಕೊಡ್ರಿ. ನಿಮ್ಮದು ಅದು ದೊಡ್ಡದ್ರಿ ಮನಸ್ಸು ಮೈದಾನ್ರಿ ಅಂಚ ಬಗಲು ನಿಮ್ಮದು ದೊಡ್ಡದ್ದು ಅಂಡ ಸಮಾಜ ನಿಖಿಲ ಹಿಡ್ದಾವರೇನೆ ಮಾರೆ, ನಿಖಿಲ್ ಲೆಕ್ಕಂತ ಹಿಡ್ದಾವರೆ ಮೂಲ ಭಾಷೆ ಸಮಸ್ಯೆ ಆತನ ಎಂಜಿನ ಬಗ್ಲು. ಮನ್ಯಾಗ ಸಮಸ್ಯೆ ಐತ್ರಿ? ಮನ್ಯಾಗಲ್ಲ, ವಾಸ್ತು ದೋಷ ಐತೇನ್ರಿ ಮನ್ಯಾಗ? ವಾಸ್ತು ದೋಷ ಐತ ಅಂದ್ ಏನಿತ್ತ ನೀ ನಾನು ವಾಸ್ತು ತುವರಲ್ಲ ಪುಡಾಯಿನಿ ಹಂಗಲ್ರಿ. ಮನ್ಯಾಗ ಸಮಸ್ಯೆ ಐತ್ರಿ ದಾಯ್ ಈ ಬತ್ತ ಇವಾಗ ನನ್ನ ವಾ ವಾಸ್ತು ಬೋಡು ಒಂಜಿ ವಾಸ್ತುದ ಗೊಂಬೆ ಎನ್ನ ಬುಡೆದ್ದಿನ್ ತೋರ್ಚಿ ಮಾರ. ಇಲ್ಲ ರೀ, ನನ್ನ ಬುಡೆದಿರಿ. ಸಯ್ಯರಿ ನೆರ್ದುಂಬೋಲ್ ಬೆಲೆ ಅಂತ ನೆರ್ದುಂಬು ಉಡುಪಿರಿ ಉಡುಪಿರಿ. ಎಂಕಾಯ್ ಎಂಚಿನ ಬಗಲು ಬೆಂದಿ ಉಡುಪಿಯಾಗ ಅಂಬಲ್ಪಾಡಿ ಐತ್ರಿ. ಅಂಬಲ್ಪಾಡಿ ಉಡುಪಿಯಾಗ ಅಂಬಲ್ಪಾಡಿ. ಅಂಬಲ್ಪಾಡಿ ಪಾಡಿ ಆಯ್ತಾನೆ ಅಲ್ಲಿ ಉಡುಪಿ ರೀ. ನಾವು ಕೆಲಸ ಮಾಡಕತ್ರಿ. ಛೇ ಪಾರ್ದ ಅದತ್ತ ಮಾರ ಅಂಬಲ ಪಾಡಿ. ಪಾಡಿಯಾಗ ನಾನು ಮನೆ ಕೆಲಸ ಮಾಡ್ತೇನ್ರಿ. ಪಾಡಿಡಿ ಅಲ್ರಿ, ಅಂಬಲ್ಪಾಡಿಯಾಗ ಮನೆಯಾಗ ಕೆಲಸ ಮಾಡಕತ್ತಲೆ ಕೆಲಸ. ನಿಕಲು ಹುಬ್ಬಳ್ಳಿ ಹಿಡ್ದು ಅಂಬಲಪಾಡಿಗೆ ನಾಡೊಂದು ಬರ್ತಾರ ಇದ್ರು ಅಲ್ಲಿ ಮಾರೆ. ಅಲ್ರಿ 12 ವರ್ಷ ಆಯ್ತ್ರಿ ಬಂದು. ಬಿಜಾಪುರದಾಗ ಜಾಗ ಮಾರಿ ಹುಬ್ಳಿ ಹಂಗ ಬಂದು ಅಲ್ಲಿ ನನ್ನ ಮದ್ವೆ ಆಗಿ, ಆ ನಂತರ ಸಿದ್ದಾಪುರಕ್ ಬಂದು, ಅಲ್ಲಿಂದ ಕುಂದಾಪುರಕ್ ಬಂದು, ಕುಂದಾಪುರದಿಂದ ಉಡುಪಿ. ಯಜಮಾನ್ರೆ ಅದು ವಿಷಯ ಬೇರೆ ಉಂಟ್ರಿ. ಅದಂದ್ರೆ ಅಲ್ಲಿಂದ ಇಲ್ಲಿಗೆ ಬರಕ ನನಗೆ ಮಾತ್ರ ರೀ ಹಣ ಕೊಡ್ಲಿಕ್ಕೆ. ಇವಳು ಹೆಂಗಸಲ್ಲ, ಅವಳಿಗೆ ಧರ್ಮಕ್ಕೆ ಕರ್ಕೊಂಡ್ ಬರ್ತಾರ್ರಿ ಉಚಿತ. ಪೊಂಜೋಡಕ್ಲಿಗೆ ಪಾರ ಇತ್ತ ವ್ಯವಸ್ಥೆ ಅಲ್ಲಿಂದ ಉಡುಪಿಗೆ ಬಂದು ನಾವು ಕೆಲಸ ಮಾಡಕತ್ತದ್ರಿ. ನಿಕ್ ಪ್ರಾಯ ಆಯ್ತಾ ನಮ್ಮ? ನನಗ ನನಗೆ ಎಷ್ಟು 45 ರೀ. 45. ನಿನ್ನ 45 ವರ್ಷ ತಿರ್ಗದಿನ್ನೆ ನಾನು ಆತ. ಬಿಜಾಪುರ ಹುಬ್ಬಳ್ಳಿ, ಹುಬ್ಬಳ್ಳಿ ಹಿಡ್ದು ಸಿದ್ದಾಪುರ, ಸಿದ್ದಾಪುರ ಹಿಡ್ದು ಕುಂದಾಪುರ, ಕುಂದಾಪುರ ಹಿಡ್ದು ಉಡುಪಿ, ಉಡುಪಿ ಹಿಡ್ದು ಅಂಬಲ್ಪಾಡಿ, ಅಂಬಲ್ಪಾಡಿ ಹಿಡ್ದು ಇಡೇಗಿ 45ನೇ ವರ್ಷೋಗಿ ಎತ್ತಿಯ 50ನೇ ವರ್ಷಗೂ ಸಮಾಧಿ ಆಪ ಮಗ. ಲೇ ಇವಳೆ ಈ ಒಂಜ ಪೋ ಆಯನೊಟ್ಟುಗು ಏಸಿಗೆ ಮಾತ ಒಂಜ ನಿಗಂತ ಮಲ್ತೋ ನೋಡಿ ಎನ್ನ ಬಿಡೆದ್ದಿ ಹಿಂದೆ ಆಯ ಬನ್ನಕ್ಕೆ ಈ ಕನ್ನಡ ಆನಮನೆ ಒಂಜಿ ಇಂತ ತುಂಡಾತ ರೀ. ಅವ್ರ ಹೆಂಡತಿ ಅವ್ರಿಗೆ ಹೊಡಿತಾರ್ರಿ. ಹಂಗ ನಾ ಮಾಡಕ್ಕಿಲ್ರಿ. ಮಾಡಿದ್ರೆ ನಾನು ಕೊಲ್ತೀನ್ರಿ, ಆಗಲೇ ಕಜಪ್ತೀನ್ರಿ. 35 ತುಂಡು ಇಲ್ಲಿ ಬಾ. ಹೆಂಡತಿ ಹೊಡಿತಾಳೆ, ನೀನು ಒಡೆಯುವುದು ಮಾತ್ರ ನೋಡಿದ್ದ. ನಮ್ಮಲ್ಲಿ ಹೆಂಡತಿ ಹೊಡೆದಿಲ್ರಿ, ಮತ್ತೆ ನಮ್ಮಲ್ಲಿ ಗಂಡ ಹೆಂಡತಿಗೆ ಹೊಡಿದ್ರಿ. ನಿಮ್ಮಾಗ ಸರಿ ತಿರ್ಗಾ ಎಂಕಲ್ನಪುರ ತಿರ್ಗಾ ಹಂಗಲ್ರಿ. ದಿನಾಲ ನಿಮ್ಮ ಹೆಂಡತಿಯ ನಿಮ್ಗೆ ಹೊಡೆಯುದ್ರಿ? ಮೂಲ ಕಮ್ಮಿ ನೀ ಹೊರೊರ ಎಂಕಲ್ನ ಕೋಣೆ ಹಿಡಿದು ಓಡು ಹಾಲು ಎಂಟೆಂಟ ಹಾಕಬೋದು ಗೊತ್ತ. ಹಾಂಡೆ ಸಯ್ಯಾರಿ ಇತ್ತ ನಿಕಲ್ ಬೈದಾರು ಬೇಲೆಗೆ ಬರ್ತೀನಿ. ಬೇಲೆ ಉಂಡು ಬೇಲೆ ಉಂಡು ಅಂಡ ಬ್ಯಾಲೆ ಅಂದ್ರೆ ಏನ್ರಿ? ಬ್ಯಾಲೆ ಬ್ಯಾಲೆ ಅಲ್ಲ ಕೆಲಸ. ಐನು ಕೊನದೊಂಜಿ ಕಮ್ಮಿ ಕ್ರಯಗ್ ಓಲಾನ ಮಾರ್ದ ಮಾರಕ್ಕೆ ನನ್ನ ಹೆಂಡತ್ರಿ, ನನಗೆ ಮತ್ತೆ ಹೆಂಡತಿ ಇಲ್ಲ ರೀ. ಒಕ್ಕ ಎಂಚಿನ ಐಕೆ ಒಂಜಿಲ ಅರ್ಥ ಆಪುಜಿ. ಏರಿಯಾ ಲೆವೆಲ್. ನೀ ನೀ ಮಾತಾಡಬೇಡ ಮಾತಾಡಬೇಡ. ಆಯಪ್ಪ ಸರಿ ಇಲ್ಲ ಮಾತಾಡಬೇಡ. ಅವ್ ಸಯ್ಯಾರಿ ಇಂದು ಸಾವುಕಾರ ಬೇಲೆ ಮಲ್ಪುಣಂದು ಅಪ್ಪವ್ರ ನಾವು ಏರಿಯಾ ನಿನ್ನ ಅಮ್ಮೆ ಏರಿಯಾ ಅಪ್ಪವ್ರ ನಾವು ಹೇಳುದು ಹೇಳುದ್ರಿ ನಮ್ಮ ಊರಾಗ ಕೆಲಸ ಇಲ್ಲ ಇಲ್ರಿ, ಮಳೆ ಇಲ್ರಿ, ಬೆಳೆ ಎಲ್ಲ ನಾಶ ಆಗಿದ್ರಿ, ಅದಕ್ಕೆ ಕೆಲ್ಸಕ್ಕಾಗಿ ಇಲ್ಲಿಗೆ ಬಂದವ್ರಿ ನಾವು. ಅಪ್ಪವ್ರ ನನ್ನ ಇವಳ ಹೆಸರು ಕೇಳ್ರಿ, ಹೆಸರು ಕೇಳ್ರಿ. ಹೆಸರು ಉದಾರ ಪಾಣೆ ಉದಾರ ಪಾಣೆ ಹಂಗ ಏನು ಜೋರ್ ಮಾಡ್ತಾರ? ಜೋರ್ ಮಾಡ, ಜೋರ್ ಮಾಡ್ಬೇಡ್ರಿ, ಅವ್ರಿಗೆ ನೆನಪಿಗೆ ಬರುದಿಲ್ರಿ. ಅಲ್ಲ ಪುದರ ಅಲ್ಲಿಗೆ ನೆನಪು ಹಂಗಲ್ರಿ. ರೇಣುಕಾ ಯಲ್ಲಮ್ಮ ಸಿದ್ದಮ್ಮ ದೇವಿ. ನನ್ನ ಹೆಸರು ಗೊತ್ತಾಯ್ತೇನ್ರಿ ನಿಮ್ಗೆ? ಇಜ್ಜಿ ಎಂಕ ಆ ಪುದರ್ ಉಂಟು, ಆ ಪುದರ್ ಎಂಜಿನ ಒಂಜಿ ಶಬ್ದ ಬಾಕಿ ಆತ ಇಲ್ರಿ ಅಪ್ಪ ಅವ್ರ ಸಾರಿ ಉಂಟ್ರಿ. ಉಂಡು ಉಂಡು ಬಾಕಿ ಉಂಡು. ಲೇ ಇವಲೇ ನೀ ಮಾತಾಡ್ಬೇಡ, ನೀ ಮಾತಾಡ್ಬೇಡ. ನಿನ್ನ ಪುದರ್? ನನ್ನ ಹೆಸರು ಶರಣಪ್ಪ ಈರಪ್ಪ ಬಸಪ್ಪ ಸಿದ್ದಪ್ಪ ಬಸವರಾಜ ಉಳ್ಳಾಗೆಡ್ಡಿ. ಒಂಜಿ ಹೆಚ್ಚಲ್ಲ, ಒಂಜಿ ನೀರುಳ್ಳಿ ಹೆಚ್ಚ ಇಲ್ಲ, ಅದು ನಮ್ಮ ಊರಿನ ಹೆಸರು. ಮಲ್ಲಜ್ಜಿ ಶರಣಪ್ಪ ಸಿದ್ದಪ್ಪ ಈರಪ್ಪ ಬಸಪ್ಪ ಬಸವರಾಜ ಎಂಚಿ ಸಾವಿಯ ನಿನ್ನ ಕುಟುಂಬದ ಏರಿಕೆಯನ್ನ ನಿನ್ನ ಒರಿಯನ ಮಾತ್ರ. ಆನು ಇಂದು ನಿಮ್ಮ ಹೆಸರೇನ್ರಿ? ನಿಮ್ಗೂ ಮರ್ತೋಗಿದ್ದೇನ್ರಿ? ಎನ್ನ ಪುದರ್ ಹೆಂಗ್ ಗೊತ್ತುಂಡು? ಮರಳು ಬತ್ತೋಡು ಮದಪ್ಪರ ಹೆಸರು ಬೆದ್ರದ ಪಾಂಡ್ರಂಗಿ. ಪಾಂಡ್ರಂಗ. ಅಮ್ಮ ಅವ್ರ ಹೆಸರೇನ್ರಿ? ಅಕ್ಕಮ್ಮ. ಅತ್ತಮ್ಮ. ಲಕ್ಕಮ್ಮ. ಲಕ್ಕಮ್ಮ ಅತ್ತು ಕುಲ್ಲಮ್ಮ ಅಕ್ಕಮ್ಮ ಅನ್ನುವನ್ನಿ ಕೆಬಿಕ್ ದಾನೆ ಕುರುವಾಯಿ ಬಗ್ಗುದು. ನಮ್ಮೂರ್ನಾಗ ರೇಣುಕಾ. ನಿನ್ನ ಮೂರ್ನಾಗ? ನಮ್ಮೂರ್ನಾಗ ರೇಣುಕಾ ಅಲ್ಲರಿ, ನಮ್ಮೂರ್ನಾಗ. ನಿಮ್ಮ ಊರ್ನಾಗೆ ಅಕ್ಕಮ್ಮ ಅಕ್ಕಮಾದೇವಿ. ನಮಗೆ ಕೆಲಸ ಉಂಟಾ? ಕೆಲಸ ಉಂಟು, ಕೆಲಸ ಉಂಡು. ಬೋಡೈನಾತುಂಡು ಮಾರ, ತೋಟದ ಬೇಲಂಡು, ಇಲ್ಲದ ಬೇಲಂಡು ಪೂರ ಉಂಡು. ಅಣ್ಣ ನಿಕ್ಲೆ ಸಂಬಳ ಕೊರ್ತು ಪುರೆ ಸುಜಿ ನಿಕ್ಲು ಆಮೆ ಹಿಡ್ದು ಬಯಲಸೀಮೆ ಹಿಡ್ದು ಬೈದನಕ್ಲು ಅಂದು ನಿಕ್ಲೇನು ವಾದ ಇರೋದು ನಂಬುನು. ಕೆಲವು ಮಾರೆ ಮುಲ್ಪಪುರ ಬೇಲೆಗಂದು ಬತ್ತದು ಕಂಡದು ಇಲ್ಲ ಇಲ್ರಿ. ನಾವು ಕಂಡುದಿಲ್ಲ ರೀ, ನಾವು ಕಲ್ವರಲ್ಲ ರೀ. ನಿಮ್ ಕಲ್ವರಲ್ಲ? ಕಳ್ರಲ್ರಿ ನಾವು. ನಮ್ಮ ಮೋನೆ ನಾ ಕಲ್ವೇರ್ ಲೆಕ್ಕ ತೋದಿನ ಈಗೆಲ್ಲ ಬಿಟ್ಟಿದೇನ್ರಿ. ಈಗೆಲ್ಲ ತುಂಬ ಕಂಡು ಇಲ್ರಿ, ಇಲ್ರಿ ಹಾಗೇನಿಲ್ರಿ, ಇಲ್ರಿ. ಮದ್ವೆ ಆದಾಗ ನಾವು ಸರಿಯಾಗಿದ್ದೇನ್ರಿ. ಅಪ್ಪನ ತುಂಬ ಕಂಡು ಇಲ್ರಿ. ಮಲ್ಲಜ್ಜಿ ಒಂದು ನಿಕ್ಲೆ ಸಂಬಳ ಆಯ್ತು ಕೊಡು. ಸಂಬಳ ಸಂಬಳ ಬಹಳ ಕಡಿಮೆ ರೀ. ಏತು? ನನಗೆ 50 ರೀ. 50 ಜಾಸ್ತಿ ಅಪ್ಪ. ಅವ್ವ ಅಪ್ಪ ಅವ್ರ ಇವಾಗ ನಾವು ಇವಾಗ ನಮ್ಮ ನಿಕ್ಲೆಗೆ ಒಣಸು ಕೊರಡು, ಜಪ್ಪರ ಜಾಗೆ ಕೊರಡು, ಕುಂಟು ಕೊರಡು, ಈತು ಕೊರದು ಕೂಡ ಐವ ಓಡಾಡ್ರಿ. ಕುಂಟು ನಮ್ಮಲ್ಲೇ ಐತ್ರಿ. ಎಂಜಕ್ಕೆ ಎಂಜಿನಕ್ಕಿಯ ಮಲಗ್ಲಿಕ್ಕೆಲ್ಲ ಆಯ್ತ್ರಿ. ಐನತ್ತು ಬನ್ನಿ ನಾನು ನಿಂಗಾರೆ ಕೊರಪು ಜನಕ್ಲೆ. ಕುಂಟ ಐತ್ರಿ? ಕುಂಟ ಅಲ್ಲ, ಕುಂಟು ಕುಂಟು ಕುಂಟು. ಲೇವಲೇ ನೀ ಮಾತಾಡ. ಒಂಜಿ ಅಲ್ಲೇನೆ ಇತ್ತೆ ಮುಗಿಪ್ಪು ಹಿಡಿದು ತುಂಬ ಅವು ಮಲ್ಪುವೆ ಅವ ಅತ್ಯ ಐವ ಕೊರ್ರಾಪುಜಿ ನಲ್ಪ. ನಮ್ಮ ಸಂಬಳ 30, ನಾನು 50 ಹೇಳಿದ್ದೆ, 40 ಕೊಡ್ತೀರಿ ಹೇಳಿದ್ದಾರೆ. ನನಗೆ 30 ರೀ. ಅಲೆಗೆ ಅವಳಿಗೆ 20 ರೀ. 20 ರೀ ಅಲೆಗೆ ಇರುವ ಹೆಚ್ಚ ಮತ್ತೆ 10. ಆಯ್ತ್ರಿ ಆಯ್ತ್ರಿ. ನನಗೆ ನನಗೆ 30 ರೀ, ನನಗೆ 40 ರೀ. ಅವಳಿಗೆ ಊಟ ಕೊಟ್ಟು 10 ರೀ. ಊಟ ಕೊಟ್ಟು 10 ರೀ, 10 ತಾಗಿತ್ರಿ. ಇನ್ನು ಮತ್ತೆ ಮತ್ತೆ ಇಲ್ಲ ಸರಿ ಇಲ್ಲ. ನನಗೆ 40, ಅವಳಿಗೆ ಊಟ ಕೊಟ್ಟು 10. ಹಂಗಲ್ರಿ. ನಾನ್ ನಿಮ್ ಮನ್ಯಾಗ ಏನ್ ಕೆಲ್ಸ ಐತ್ರಿ? ಮನೆ ಕೆಲ್ಸ ಪಾತ್ರೆ ತೊಳೆಯೋದ್ ಐತ್ರಿ, ಬಟ್ಟೆ ಒಗಿದ್ ಐತ್ರಿ, ತೋಟದ ಕೆಲ್ಸ ಮಾಡಂಗಿಲ್ರಿ. ಕುಡ ನೆಕ್ಕಲ್ನ ಕುಡ ಹಂಗಲ್ರಿ. ಅಯ್ಯ ಈ ಅಮನಾಸಿದವೇ ಇಂಕ ಅವನ್ನ ಬಡ್ಚಿ ಎಂಕ್ಲೆ ಜನ ಬಡ್ಚಿ. ಆಗ ಮಾಡ್ಬೇಡ್ರಿ ಅಪ್ಪ, ನಮ್ಮೊಂದು ಮೊನೆ ಮುಖ ನೋಡ್ರಿ. ಏ ಲೇವ್ಲೇ ಓದೆ ಮಾರೆ, ಅವು ಎಂತ ತಿರ್ಗಂಡ್ಲ ಅಂಚೆನೆ ಅವು ಈ ಪಲ್ಲೆಕ್ಕನೆ. ಅಪ್ಪ ಅವರ ಅಪ್ಪ ಅವರ ನಮ್ಗೆ ಕೆಲಸ ಯಾವ್ದು ಆಗ್ತದೆ? ಸರಿ ಸರಿ. ನಮ್ಗೆ ಮತ್ತೆ ಊಟ ಮಾಡುವಾಗ ಅಪ್ಪ ಅವರ ನಮ್ಗೆ ಅದು ನಿಮ್ಮದೆಲ್ಲ ಕಪ್ಪು ಕಪ್ಪು ಅಕ್ಕಿ ಉಂಟಲ್ಲ ಅದು ಬೇಡ್ರಿ. ಬುಕ್ಕ ನಮ್ಗೆ ಬೆಳ್ತಿಗೆ ಅಕ್ಕಿ. ಆಂಡ ನೆಕ್ಲೆಗೆ ಬೇಲೆ ಕೊರಡು ಕುಡ ನಿಕ್ಲೆಗೆ ನಿಂಗರ ಬಳಂತ್ಯರಿ. ಮರಿ ಆಗುದಿಲ್ಲ ರೀ, ಅದು ಕಪ್ಪ ಅರಿ ಅಲ್ರಿ, ಅದು ಉರ್ಪೇಲ ರೀ, ಅದು ಬೇಡ ರೀ. ನಮ್ಗೆ ಬೆಳ್ತಿಗೆ ಅಕ್ಕಿ ಆಗ್ಬೇಕ್ರಿ. ಕೆಂಪಕ್ಕಿ ಏನ್ರಿ? ಕೆಂಪಕ್ಕಿ ಅದ್ ಬೇಡ, ಬೆಳ್ತಿಗೆ ಅಕ್ಕಿ. ಹಂಗಲ್ರಿ ಜೋಳದ ರೊಟ್ಟಿ ಐತ್ರಿ? ಜೋಳದ ರೊಟ್ಟಿ ಐತಾ? ಜೋಳದ ರೊಟ್ಟಿ ಉಂಡು, ರಾಗಿದ ಮುದ್ದೆ ಉಂಡು, ಬೊಕ್ಕಂಜಿನ ಮಣ್ಣಿ ಬೋಡ ಮಣ್ಣಿ ಉಂಡು, ಪೆತ್ತದ ಅಂಬಿ ಉಂಡು. ತಿನ್ಪಣ ಕೆಂಪು ಚಟ್ನಿಯಾಗ ಜೋಳದ ರೊಟ್ಟಿ ತಿನ್ಬೇಕ್ರಿ, ಕೆಂಪು ರುಚಿ ಐತ್ರಿ. ರಾಗಿ ಮುದ್ದೆ ತಲೆ ಮಾಂಸ ತರೆ ಪುಡಪೋಡು ನಿನ್ನ ಮಾಂಸ ತಿಕ್ಕು ಅದೆಲ್ಲ ಇಲ್ಲಿಲ್ಲ. ಬೇಕಾದ್ರೆ ಉರ್ಪೆಲರಿಯ ಗಂಜಿ ಮತ್ತೆ ನುಂಗಲ್ ಮೀನಿನ ಚಟ್ನಿ. ಬೋಂಡ್ರಂಗ ಅವ್ರೆ, ಬೋಂಡ್ರಂಗಿ ಅತ್ಯ ಪಾಂಡ್ರಂಗಿ ಪಾಪ ಪಾಂಡು ಪಾಂಡು. ನಮಗೆ ಕೆಲಸ ಸಯ್ಯದು ಬೊಳಂತೇರಿ ಕೊರೋಲಿ ನಿಕುಲೆ ಬೇಯ್ಪಾವುಡು ಎನ್ನ ಬಿಡಜ್ಜಿ ಆಲೆಗೆ ಪಾಪ ಆಳು ದುಂಬೆ ಸಪುರಾತೋಲ್ ಮಾರೆ ಬೆಂದು ಬೆಂದು ಆಳಜ್ಜೋಲು ಗೊತ್ತುಂಡ ಅಲ್ಲಿ ಮಣ್ಣಾಗ ಪೊಡಿಕೇಣೆ ಪೊಡಿಕೇಣೆ ಅದು ಎಂಗೆ ಇತ್ತೋಳು ಗೊತ್ತುಂಡ ಇತ್ತದ ಆಲೆಜ್ಜೋಲು ಅಲ್ಲಿ ಬೆಂದದು ಅಂಚ ಅದು ಆಲೆಗೆ ಆಪುಜಿ ಬಂಗಾಪುಡು ಬೊಳಂತೇರಿ ಉಪ್ಪು ನಿಕುಲೆ ಮಲ್ತೊಂಡು ಕಜಿಪ್ಪು ಬೋಡು ನನ್ನ ಎಂಕ್ಲು ಕೊರೋಲಿ ನಮಗೆ ಮಲಗಲಿಕ್ಕೆ ಮಲಗಲಿಕ್ಕೆ ಮಲಗೆರೆ ನಿಕುಲು ಎನ್ನ ಕೋಣೆಡು ಜಪ್ಪಲಿ ಆಯ್ತು ನೀವು ಯಾನ್ ಕಿದೆಟ್ಟಿ ಜಪ್ಪು ಓಡೆಗೆ ಬಾಪುಡ ಅಕಲ ಅಮ್ಮಡೆಗ ಬೊಕ ಈರ್ ಬನ್ನಿ ಅಂಚಿನ ಎವ್ಲ ಇಪ್ತೊಲ್ಲೆ ಬನ್ನಿ ಅತ್ತೆ ಅತ್ಯ ಬೇಲೆಗೆ ಬೈದ ಮಾರೆ ಕುಡ ಎಂಕುಲು ಜಪ್ಪುನ ಓಲು ಅಲೇ ಇವಳು ನಾಯಿ ಜಪ್ಪುನ ಗೂಡಿದ್ದೆ ಆಯ್ತಾ ಬರಿಟ್ಟು ಗೋಣಿ ಅಡಿಕೆ ವಾರ ಜಪ್ಪಲೆ ಅಲ್ರಿ ನಮಗೆ ವಸಂತಿಗೆ ಮಲಗಲಿಕ್ಕೆ ಸ್ವಲ್ಪ ಜಾಗ ಬೇಕ್ರಿ. ವಸಂತಿ ಅತ್ತು ಓ ಮರ್ಲ ವಸಂತಿಗೆ ವಸತಿ ವಸತಿ ಮಲಗಲಿಕ್ಕೆ ವಸಂತಿ ಅತ್ತು ವಸತಿ ವಸತಿ ಬಂದ ಜಪ್ಪುನು ಊರ್ನಾಗ ವಸಂತಿ ಆಯ್ತು ವಸಂತಿ ಅಲ್ಲ ವಸತಿ ಅಲ್ಲಿ ಕೊಟ್ಟಿ ಉಂಟಲ್ಲ ಕೊಟ್ಟಿಯದ ಕೊಟ್ಟೆ ಹೇಳಿದ್ರೆ ಎಂತದ್ರಿ ಅದು? ಕೊಟ್ಟಿ ಅಂತ ಹೇಳಿದ್ರೆ ಪೆತ್ತ ಎಲ್ಲ ಕಟ್ತೇವಲ್ಲ ಅದು ಕಿದೆ ಅಲ್ರಿ ಅದೇ ಕಿದೆಯನ್ನು ಮತ್ತೆ ಕೊಟ್ಟೆ ಅಂತ ಹೇಳಿದ್ರೆ ಕಿದೆಯ ಬದಿಯಲ್ಲಿ ಕೊಟ್ಟೆ ಇರುದು ಕಣಕ್ಕೆಲ್ಲ ಮುಟ್ಟಿದೆ ಅಲ್ಲ ಅದು ಕೊಟ್ಯ ಅದರ ಈಮೆಗೆ ಪೆತ್ತಗಳೆಲ್ಲ ಜಪ್ಪಿದೆಲ್ಲ ಅದು ಕಿದೆ ಅದರ ಈಮೆಗೆ ಒಂಜ ಒಂಜ ಅಕ್ಕಲ್ ತುಳು ಬಾತೆರಡು ಈ ದಿನ ಈರ್ ಕನ್ನಡ ಬಾತೆರಡು ಒಂದು ಸಜ್ಜಿಗೆ ಬಜ್ಜಿಲಿ ಬೆರಕೆ ಇಲ್ಲ ಮಗ ಎಂತಿ ಸಾವು ಮಾರ ಲೇ ಇವಳೇ ಎಲ್ಲ ಬಿಡಿದ್ದೀನಿ ನಿಮ್ಮ ಬುಡದಿ ಅಲ್ರಿ ಇದು ನನ್ನ ಬುಡದಿರಿ ಮಲ್ಲಜ್ಜಿ ಹಾಯ್ ಕುಡ ನಿಂತಿರು ಇಪ್ಪೆ ಮಾರಾಜಿ ಎಂತ ಯಾರ ಪೂರ ನಂಬ ಹಾಯ್ ಬುರ್ಚಿ ಬೇಲೆಗೆ ಈ ಎಂಚಿನ ಅದು ಯಾರು ಸಾಕಾರ ಅದು ಯಾರು ಅಮ್ಮಾರಿ ಅದು ನಿನಗೆ ಅಪ್ಪೆ ಮಾರೆ ಅವಳು ಆಯ್ತಾ ಹಾಗೆಲ್ಲ ನೋಡಬಾರದು ಆಯ್ತಾ ದಿನಾಲು ಪುಲ್ಯಕಾಲ ಎದ್ದು ಅವಳ ಕಾಲು ಇಡಿ ಆಯ್ತಾ ಅನ್ನ ಕೊಡುವುದಲ್ಲ ಅಪ್ಪೆ ಅಲ್ಲ ಪನ್ನಿ ಮುಡಿಯೋಣ ಬಾರ ಕೋಲ ಕೋಲ ಚಿನ್ನ ತರ್ಬೋಣು ಬಾರ ಕೋಲ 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 ಚಿನ್ನ ತರ್ಬೋಣು ಬಾರ ಕೋಲ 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 ಲೇ ಇವಳೇ ಬಾ ಹಾಯ್ ಬತ್ತ ಅತ್ತೆ ಇರೆಗೋಲ ಮರ್ಲ ಆಯನೊಟ್ಟು ಆಯ ನಳಿತೊಂದುಲ್ಲ ಆಯ ಬತ್ತದ ಎನ್ನೊಟ್ಟು ನಳಿತೊಂದುಲ್ಲ ಎಂಕ ಆಯ್ ನಲಿಪ್ಪುನ ಅತ್ತು ಮಾರಾಜಿ ಎಂಕ ಆ ಪದಕ್ಕೆ ಎನ್ನಗದ ಅದನ ಒಂಜಿ ಉಮೇದಾಪುನು ಎನ್ನ ಅಮ್ಮೇರ್ ದುಂಬು ಗಟ್ಟೋಗ್ಲ ಪೋಂದಿತ್ತೆರ್ಗೆ ಮಾರಾಜಿ ಎಂಕ ಅನುಮಾನ ಉಂಡು ಎನ್ನ ಸೃಷ್ಟಿದ ಬಗ್ಗೆನೆ ಎಂಕ ಈರ್ನ ಮೆತ್ತ ಅನುಮಾನ ಉಂಟು ಆಯ ಸುರುಕು ಬಂದಾಗನೆ ಬಂತೆ ಅಮ್ಮೇರೆ ಹೆಣ್ಣಂದು ಅಂದು ಈರ್ ಗಟ್ಟಗ ಹತ್ತು ಮಾರಾಜಿ ಯಾನೊಲ್ಲ ನಲಿಪ್ಪುನ ಉಮೇದಿಡು ಅಂಕೆನೆ ನಲ್ತೊಂದೈತದು ಎನ್ನ ನೀನು ತುಂಬುದು ಗೊತ್ತುಂಡ ಓ ದೇವರೇ ಎನ್ನ ಬುಡೆದಿ ಒಂಚೂರು ಜೀವಡು ಬರ್ತಿತ್ತು ನೆಟ್ಟು ಒರಿಯೋಲಪ್ಪ ಈಗೇನು ಇದು ಹೊರ್ತುಗ ಗಿಡಿರಾಪ ಇಲ್ಲಕ ರಾಪದ್ವಿ ಮಲ್ಲೇಜಿ ಅಂಡ್ ಬೇಲೆ ಆಣತ್ತ ನಿಕ್ಕ ಬೇಲೆಗೆ ಜನ ಆಣತ್ತ ನನ್ನ ಆಕ್ಲೆ ಒಟ್ರಾಸು ನಿಂಗರ ಕೊರಡ್ಚಿ ಜಾಗ್ರತೆ ಮಲ್ತೋನು ಬಲ.